ప్రసాదం అంటే అవి నీరులా మన్నులా అవి బొట్టులా నీరులా పండ ఈ ನಂಬಿಕೆలు ಪೂರ ಒಂದು ಎಂಗ್ಲಿನ ಕಣ್ಣೆದುರಾಯಿ ನಾವು ಕೋರಿಯಿಂದ ಪಂಡ ಕೋರಿ ಹತ್ತು ನಮಸ್ಕಾರ.
నవ్వుతారు ఎన్న అమ్మేరు నవ్వుతారు కరిగేను ఎన్న ఇల్లు గోళి తొట్టు ఎన్న అమ్మేరికి దుంబిచ్చిన బెల్లి నిత్య ಏನು ಮಲ್ತೊಂದು ಇಲ್ಲ ಅವು ಫಸ್ಟಿಗೆ ಒಂಜಿ ಬೇಜಿನ ಕ್ರಮ ಆಯುರ್ದಕ್ಕ ಏರು ಕಟ್ಟಣ ಒಂಜಿ ಬೇಲೆ ಇಂಕಿ ಕೋರಿ ಜಾತ್ರೆ ಬಂಡದ ಅದ ಕೋರಿ ಜಾತ್ರೆ ಬಂಡ ಈ ಕಂಡ ಕೋರಿ ನೋಡ್ಕೊಂಡು ಕಂಡ ಆಡತ್ತದು ಕಂಡ ಕೋರಿ ನೋಡ್ಕೊಂಡು ಲಾಸ್ಟ್ ಅವು ಈ ಊರ್ತ ಸಂಪ್ರದಾಯ ಅಂಚ ಈ ಕಂಡದ ಮಣ್ಣೆ ಮರ್ದು ನೋಡ್ಕೊಂಡು ದುಂಬದ ಹಿರಿಯಾಗಲು ಬಂದಿದ್ದೆ ಅವೇ ರೀತಿ ಇತ್ತೆಲ್ಲ ಅವೇ ರೀತಿ ನಡತೊಂದು ಪರಕ್ಕೆ ಬರ ಪನ್ಪೇರ ಪರಕ್ಕೆ ಬರ ಪನ್ಪೇರು ಈ ಬಲ ಜನರಿಗೆ ಬೊಕ್ಕ ತರಬೇನೆಗೆ ಬೊಕ್ಕ ವಿದ್ಯಾಭ್ಯಾಸ ಚೂರು ಕಮ್ಮಿ ಇತ್ತು ನೀವು ಮತ್ತೆ ಪಂಡಿತು ತಪ್ಪು ಪಾಡ್ತು ಆ ಪ್ರಸಾದ ಬಂಡ ಅವು ನೀರ್ಲ ಮಣ್ಣುಲ ಅವು ಬೊಟ್ಟುಲ ನೀರ್ಲ ಪರಿಯರ್ನಂಡ ಅಕ್ಲೆ ಶಾಂತ ಆತು ಕೊಡ್ತೀರ ಇರ್ಬೇರು ದೇವಿ ಪೂ ಕರೆ ಇತ್ತು ಪೂರ ರೆಡಿ ಮಾಡ್ತದೆ ಅಂಕಲ ಇನ್ನು ಮಲತ್ತು ಬಣ್ಣ ಮಲೆ ಹುಡ್ಡಿರ್ನಾಗ್ಲು ಪಾಡ್ಬೇರು ಆ ಪೂರ ರೆಡಿ ಮಾಡ್ಕೊಳ ಏಕಲ ಪೂರ ಸಾಮಾನು ರೆಡಿ ಮಾಡ್ಕೋ ಆಚರಣೆಗಳು ಪೂರ ಹಿಂಗೆ ಸಿಂಗಾರ ಮಾಡ್ತದೆ ಆಚರಣೆಗಲ್ಲ ಬಂಡಾರನಾಗಲ್ಲ ಪೂರ ರೆಡಿ ಮಾಡ್ತದೆ ಅವು ಬೈಯಾಟ 4 ಗಂಟೆಗೆ ದೇವಿ 20 ನೀರು ಐದು ಕಂಡು ಕರೆ ಪಾಡ್ತದೆ ಕಮ್ಮನು ಅವು ಐದು ಹಿಡಿದಕ್ಕ ದೇವರು ಮುಲ್ಪ ಹಣ್ಣು ಕಟ್ಟದಪ್ಪ ಹಣ್ಣುಕಾಯಿ ಮಾಡ್ತದೆ ನಾಗಕ್ಕೆ ಬೇರು ಮಾಡ್ತದೆ ಅಡಿಗೆ ದೇವಸ್ಥಾನಕ್ಕೆ ಗೊತ್ತಿತ್ತು ನೀಡಬೇಕು ಇಂಕಲ ಇಲ್ಲಿ ಅಡಿಗೆ ಹೋಗುದು ಹಿರಿಯಾಕಲ್ನ ಇರ್ದು ಬತ್ತ ನಾವು ಎಂಗಳ ಅಜ್ಜಿಯವ್ರ ಅಂತ ಇರ್ತಾರೆ ಎಂಗಳ ಅಜ್ಜರ್ದಕ್ಕ ಎಂಗಳ ಅಣ್ಣ ಹಿಂಗೆ ಆಯ್ ಮೈ ದಾದವರು ಕಂಗು ಮಾತ್ರ ಬೊಕ್ಕ ಒಂದು ಬಾಕಿದ ಹೂಲ ಬಲ್ಲು ಬರೋ ಮುಟ್ಟು ಲೆಕ್ಕ ಇಚ್ಚಿ ಮುಂದೆ ಅವರು ದಡ್ಡಲ್ದ ಮುಂದೆ ಬಲ್ಲೆ ಅವರು ಬಂಡ ಕೋಡೆ ವಸಾಯ ಇತ್ತಂಗೆ ಪೇರು ಮೈಪುನ ಮಾತೆಲ್ಲ ಮಾತ ಜಾತಿ ದಕ್ಕಲ ಪೂರ ಬತ್ತು ಪೇರು ಮೈಪಿನ ತುಕ್ಕ ಇನೀರು ತುಕ್ಕ ತಪ್ಪು ಪಟ್ನ ಇಂಚಿನ ಪರಕ್ಕೆ ಬಣ್ಣಕ್ಕೆಲ್ಲ ಪೂರ ಎತ್ತೇತ ದೂರದಕ್ಲು ಬತ್ತದಲ್ಲ ತಪ್ಪು ಬರ್ತಾಕ್ಲಿನ ಇಷ್ಟ ಅರ್ಥವನ್ನು ಬರೀ 150 ಅಂತ ಇಲ್ಲೇರು ನಾನು ಇತ್ತು ನಾನು 1 ಗಂಟೆ ಅನ್ನಾಗ ಎರು ದೇವಸ್ಥಾನದನೇ ಕಂಡ್ರೆ ನಾನು ದೇವಸ್ಥಾನದಲ್ಲಿ ಪಂಡ ಮೂಲು ಕಂಡನು ಶೃಂಗಾರ ಮಲ್ತಿದ್ದು ಬಿರ್ಮೇರು ಬೂತೋಲು ಅಲ್ಲು ಬೂತು ಅಡತ್ತದ ಪೂರ ಕೂಡ ದೇವರನ್ನೇ ತಂದು ಬರ್ಕೊಂಡು ದೇವರನ್ನೇ ಬತ್ತಿನ ಬುಕ್ಕ ಇಂದೇನು ಅಲ್ಲುಪ ಅಣ್ಣ ಒಂದು ಪಂಡ ಕಂಡನು ಮದ್ಮಾಲು ಮಲ್ಪನ ಅಂದು ಅನ್ಪೇರು ಶೃಂಗಾರ ಮಲ್ಪನ ಅಂಚ ಒಂದು ಅವೇ ದೇವರ ಕಂಡೋಗ ಪೂಕರೆ ಅಂಡ ಮೂಲು ಮಾತ್ರ ಇತ್ತು ಮೂಲು ಪರಕ್ಕೆ ಬರೋ ಹೆಂಚಿನ ಒಂದು ಈ ಪೆದ್ದ ಕಂಜಿ ಈ ಮಿರೆ ತಿಂದಿಜ್ಜಿಂದ ಏನು ಕೊಕ್ಕಡದ ಕಂಡೋಗ ಜಪಡಪ್ಪ ಎಂದು ಬಂದ್ಪೇರು ಪರಕ್ಕೆ ಬಂದ ಅಂಚಿನ ಒಂಜಿ ಬೋರಿ ಕಂಜಿತೆ ದೇವಸ್ಥಾನ ಕಂಜಿ ಪಾಡಿ ಕೊಡ್ಲೆ ಅವು ಮಿರೆ ತಿನ್ನಂದೆ ಬೂರ್ನಾಗಿ ಆ ಜನ ಪಣ್ಣನಿಗೆ ಈ ಕಂಜಿ ಬದುಕನ್ನು ನಾನು ದೇವ್ರನಲ್ಲಿ ಬುಡುಪೆ ಅಂದ ಅಂಚ ಆ ಕಂಜಿನ ಈ ಕೋಡೆ ಕೊಣತದ ಕಟ್ಟದು ಬರ್ತಾರೆ ಅವು ಅಪ್ಪಗನೆ ಲಕ್ಕದ ಪೇರು ಪರತ್ ಕಂಜಿ ಉಂದಾಗ್ತಾನೆ ಹುಷಾರಾತ ಮುಖ ಈ ಕಂಬಳಗ ಬರೋ ಗೋಣಿಯರು ಬಲಿ ಪೂಜೆ ಅಂತ ಅವು ಎಡ್ಡೆ ಬಲಿ ಪಥ ಬರ್ಪನಕ್ಕೆಲ್ಲ ಉಳ್ಳೇರು ಎಡ್ಡೆ ಬಲಿತನಂದ ಇನ್ನು ಕೊಕ್ಕಡದ ಕಂಡು ದೇವ್ರನ್ನ ಕಂಡೋಗ ಜಪಡಪ್ಪ ಅಂಚೆ ಪರಕ್ಕೆ ಬಂದು ಏತು ವರ್ಷದ ಇತಿಹಾಸ ಇದಕ್ಕೆ ದೇವಸ್ಥಾನಕ್ಕೆ 1000 ವರ್ಷ ಆಗ್ತದೆ ಅಪ್ಪಗರ್ ತಿಂಚಿ ಒಂದು ಆವಂತೆ ಪಣ್ಣ ಒಂದಕ್ಕೆ ಒಳ್ಪಡ್ತು ಮತ್ತು ಬರ್ಪಿರಂದು ಪನ್ನಡ ಸಾಧ್ಯಜಿ ತೆಂಜಿ ಬೆಂಗಳೂರದಾಗ್ಲು ಬತ್ತು ತಿಕ್ಕೇರಿ ಪಾತೆರ ತಿಕ್ಕೇರಿ ಅವೇ ಮಸ್ತ್ ತಪ್ಪು ಇದು ಪಾಡಂಗಿಲ್ಲ ಫುಲ್ ಆಪನ ಬಯ್ಯಾನಾಗ ಫುಲ್ ಆಪನ ಪೂರ ಸಕ್ಸಸ್ ಇತ್ತೆ ಪನ್ನಕ್ಲೇನ ಪೂರ ಸಕ್ಸಸ್ ಬುಕ್ಕ ಇಂಚಿನ ಪಣ್ಣ ಇತ್ತೆ ಎಂಕ್ಲನ್ನ ಮಾಮೂಲಿ ಪಾಡೋಂತಿಪ್ಪ ಪ್ರತಿ ವರ್ಷ ಮೂಲೆ ಬೇಲೆ ಮಾಡ್ತಾನೆ ಎಂಕ್ಲ ಮಾಮೂಲಿ ಪಾಡೋಂತಿಪ್ಪ ಬುಕ್ಕ ಊರ್ದಕ್ಕಲ್ಲ ಅಂಚೆ ದಿಕ್ಕು ತಪ್ಪು ಪಾಡ್ನೇನು ತಪ್ಪಾಗ್ತದೆ ಉದಾಯ್ತಂಡ ಕೊಕ್ಕರ ದೇವರಿಗೆ ತಪ್ಪು ಪಾಡುತ್ತೆ ತಪ್ಪು ಪೂರ ತಪ್ಪು ಪಾಡುವ ಕಾಯರು ಪಾಡು ಚೇರು ಜಾಸ್ತಿ ಪೆಲತ್ತ ಎಂಜೀರು ಬುಕ್ಕ ಸರೋಲಿದ ಪೂರ ಪಾಡ್ತೇವೆ ಕಾಯಿರದ ಅಕ್ಲೆ 11 ಬರೋದು ಒಳ್ಪರ್ತಲ್ಲ ನಾವು ಬಣ್ಣಗ ಪುಲ್ತೊಂದಲ್ಲ ಅಪ್ಪನು ಬುಕ್ಕ ಬತ್ತದ ಪೋಣಾಗ ಮಾತ್ರ ತುಂಬಂತೆ ಪೋರು ತಪ್ಪು ಅಂಚೆ ಜಪ್ಪನಾಗ ತುಂಬಂತೆ ಪೋರು ಮತ್ತೆ ವಿಶೇಷತೆ ಜೋಕುಲಿ ಅವು ಎನ್ನ ಇಲ್ಲ ಅಲ್ಗ ನಿದರ್ಶನ ನಕ್ಕ ಸಂಗಡಿನ ಬಾಳೆನ ಪತ್ತು ಅಂತ ಅಪ್ಪ ಇಂಕ್ಲೊಂಜು ಬಾಳೆ ಆವಡು ಬಂದಿತ್ತು
ಕಂಡೋಡು ಪತ್ತೊಂದು ಬಾಲೆನ ಒಟ್ಟಿಗೆ ಜತ್ತನ ಈ ಸರ್ತಿ ಬಾಲೆ ಆತನ ಇತ್ತೆ ಬರುವ ಪಂಡ ಈ ನಂಬಿಕೆಲು ಪೂರ ಒಂದು ಎಂಗ್ಲಿನ ಕಣ್ಣೆದುರು ಆಯಿ ನಾವು ಇತ್ತೆ ನನ್ನದಾದ ಕಾರ್ಯಕ್ರಮ ನನ್ನ ಇತ್ತೆ 1 ಗಂಟೆ ಅನಾಗ ಏರು ಜಪ್ಪರಾಗು ಅವು ಭೂತ ಸಮೇತ ಭೂತಲು ಏರು ದೇವಸ್ಥಾನದ ಅವು ನಾಗಬ್ರಹ್ಮೇರು ರಡ್ಡು ಭೂತಲು ಅವು ದುಂಬು ಪೋಪುನ ಮುಕ್ಳುಲ್ಲೇರಿ ಈ ಹರಿಜನ ತಾಕ್ಲೆ ಅಕ್ಲೆನ ಡೋಲು ಉಂಡು ಅಕ್ಲಿನ ಐತೊಂದು ಕೂಡು ಅವು ಪೂರ ಒಟ್ಟುಗ ಒಂಜಿ ರೀತಿದ ಆ ವಾಡಿಕೆನೆ ಅಂಚೆ ನನಗೆ ಕೊಂಚ ಕಾಪೆ ಎಂದುಲ್ಲೆ ಒಂದು ಪೂರ ಕಾಪೆ ಪೂರ ಕೊಣತ್ತು ಕೊಡ್ತಾನೆ ಕಂಡೋಗ ಪೂರ ಬರೆ ಪಾಡ್ನ ಪೂರ ಕಾಪೆ ದುಂಬು ಪೂರ ಉಚ್ಚೆ ಬರೆ ಹೋಯ್ತು ಒಂದಿತ್ತು ನಿಗೆ ದುಮ್ಮೆ ನನಿ ಬುಡ್ನೊಂದಂಡ ಹೊಸಾಯ ಮಲ್ತು ಬುಡ್ನೊಂದ ಮನದನಿ ಬಣ್ಣಗ ಉಚ್ಚೆ ಬರೆ ಹೋಯ್ತದು ಇತ್ತು ನಂಚಿನ ಕಾಲಲ್ಲ ಆತನ ಮುಲ್ಪ ನೆಂಗ್ಲನ ಇಂದಿತ್ತೆ ಯಾನ ಮಲ್ಪನೊಂದು 4ನೇ ತಲೆಮಾರು ಕರ್ನ ವರ್ಷ ಮುಟ್ಟ ಅಪ್ಪ ಇದ್ದೇರು ಅಜ್ಜರ್ನ ಪಿಜ್ಜರ್ನ ಕಾಲೋರ್ ತಿಂಚು ಮಲ್ತೊಂದು ಬತ್ತ ನಾನು ಎಂಕ್ಲ ಮುಲ್ಪ ಲೋಕಲ್ದ ಜನಕುಲು ಈ ಗ್ರಾಮದಲ್ಲಿ ಬುಕ್ಕ ಪರಕೆ ಪಂಡಲ ಬರ್ಪು ಬುಕ್ಕ ಇಂಚನೆ ಹತ್ತನ ಪರಕೆ ಇಜ್ಜಿನಲ್ಲಿ ವರ್ಷ ಪ್ರತಿ ಬರ್ತದೆ ಮುಲ್ಪ ಒಂಜಿ ತಪ್ಪು ಒಳ್ಳೆ ಸೇವೆನ ಮಲ್ತೊಂದಿಲ್ಲ ಬುಕ್ಕ ಈ ಕಂಡಗು ಭಾರಿ ವರ್ಷದ ಇತಿಹಾಸ ಉಂಟು ಭಾರಿ ಒಂಜಿ ಕಾರ್ಣಿಕದ ಕಂಡ ಬುಕ್ಕ ಕಂಜಿ ಕೈ ಕಂಜಿಗೌಡು ನರಮನೆಗೌಡು ಕಾರು ಸೆಲೆತಗೌಡು ಪ್ರತಿ ಒಂಜಿ ವಿಷಯಕ್ಕಲ್ಲ ಮುಲ್ಪ ಒಂಜಿ ಯಾನು ಒಂಜಿ ವೈದ್ಯನಾಥೇಶ್ವರ ದೇವರನ್ನ ಕಂಡೋಗು ಯಾನು ತಪ್ಪು ಒಳ್ಬೆ ಅಂದ್ಕೊಂಡಿಲ್ಲ ಆ ಒಂಜಿ ಪರಕೇಡಿ ಸಾಧಾರಣ ಕಾಯಿಲೆ ವಾಸಿಯಪ್ಪ ಪ್ರಸಿದ್ಧಿ ಅದು ಉಂಡು ಎಂಕ್ಲೆಗೆ ತೀರಿನ ಪ್ರಕಾರಗಳು ಕೋರಿಯಿಂದ ಪಂಡ ಕೋರಿ ಎತ್ತಿ ನಮ್ಮ ಕಂಡ ಕೋರ್ನೊಂದು ಪಂಪೇರಿ ಇನ್ನು ಎಂಕ್ಲ ಕಂಡ ಕೋರಿ ಎಲ್ಲ ಅಕ್ಲಿನ ಬುಕ್ಕರಿ ಅಂತ ಎಂಕ್ಲ ಕಂಡ ಕೋರಿ ಆ ಒಂದು ಪ್ರಕಾರಗಳು ಈತ ನಡ್ತು ನಂಜು ಕೋರಿ ಜಾತ್ರೆ ಅಂತ ಕೋರಿ ಜಾತ್ರೆ ಕೋರಿದ ಕಂಡ ಅಥವಾ ಒಂದು ಕೋರಿದ ಮಜಲು ಅಂತ ಪಂಪೇರಿ